ನಿಕುಲು ಕೇನೊಂದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನಿಕುಲು ಕೇನೊಂದುಲ್ಲರು ತುಳುವರ್ಲ್ಡ್ ರೇಡಿಯೋ, ತುಳುವ ಬದುಕದ ನಡಕ. ಭೂಮಿಯೊರಿಂಡಿಗೆ ಪುಂಚದ ಮಣ್ಣಾಂಡಗೆ ಸತ್ಯ ಧರ್ಮಗೂ ನ್ಯಾಯ ನೀತಿಗೂ ಈ ಮಣ್ಣು ಕಣ್ಣಾಂಡಗೆ. ನಮ್ಮ ಪುಟ್ಟುಗೂ ಆಯ ಅಮ್ಮಿ ಭೂಮಿ ಪುಟ್ಟುಗೂ ಬೆಮ್ಮೆಗೆ ಬೆನ್ನಿ ಬೇಲೆಗೂ ಇಂಬು ಕೊರ್ತು ಕಾಪು ನಾಯನೇ ದೈವಗೆ. ಕಾಡ ಪುರ್ಪಗೂ ತೋಡ ನೀಡಗು ಅಡ್ಕದಾಕು ಪಾಲೆಗು ನಂಬಿ ನಾಡಗು ಇಂಬು ತಿಕ್ಕು ಸತ್ಯ ದೈವದ ಮದಿಪುಗು. ಎನ್ನಡೆ ನಾಡನ ನಡೆ ನಾಡನ್ನಡೆ ನಾಡನ್ನನ ಪಂಪೆಗೇನಲೆ ಮೂಜಿ ನಾಡದ ಮಾಯು ಕಟ್ಟದ ಪಾಟನ. ನಿಕುಲು ಕೇನೊಂದುಲ್ಲರು ತುಳುವರ್ಲ್ಡ್ ರೇಡಿಯೋ, ತುಳುವ ಬದುಕದ ನಡಕ. ತುಳು ವಿಕಿಪೀಡಿಯಾದ ಸಂಪಾದಕಿ ಬರವುಗಾರ್ತಿ ಎಡ್ಡೆ ತುಳು ಸಂಘಟಕಿ ಅವೇ ರೀತಿ ಪದಗಾರ್ತಿ ವಿನೋದ ಪ್ರಸಾದರೈ ಕಾರಿಂಜೆ ಮೇರು ಇತ್ತೆ ಒಂಜಿ ತೊಟ್ಟಿಲದ ಪದನು ಪನೊಂದುಲ್ಲೇರು. ತುಳುವಳ್ಳ ರೇಡಿಯೋಗು ಕೆಬಿಯಾದಿತ್ತಿನ ಮಾತ ತುಳುವಪ್ಪೆ ಜೋಕ್ಲೆಗು ಯಾನು ವಿನೋದ ಪ್ರಸಾದರೈ ಕಾರಿಂಜ ದುಂಬಾದು ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲೆ. ತುಳುವೆರೆ ಬದುಕಂದತ್ತು ನರಮನ್ಯಾದ ಪುಟ್ಟಿನ ಪ್ರತಿಯೊರಿಯನ ಜೀವನೋಡು ಪುಟ್ಟಿ ಬುಕ್ಕ ತೈಪುನಾಡೆ ಮುಟ್ಟ ಮಸ್ತು ಲೇಸುಲು ಪಂಡ ಮದಿಮೆ ಬದ್ದೋ ಬಯಕೆ ಪಂದು ಇಂಚ ಸುಮಾರು ನಡಪೆರುಂಡು. ಪುಟ್ಟಿ ಬುಕ್ಕ ಸುರೂಕು ನಡಪಿನಂಚಿನ ಲೇಸು ಪಂಡ ತೊಟ್ಟಿಲು ಪಾಡುನ. ಈ ಲೇಸುಡು ತೊಟ್ಟಿಲು ಪಾಡುನ ಪೊರ್ತುಗು ಪನ್ಪಿನಂಚಿನ ಪಂಡ ಹಿರಿಯರನ ಬಾಯಿಡ್ದು ಬಾಯಿಗೆ ಬತ್ತಿನಂಚಿನ ಒಂಜಿ ತುಳು ತೊಟ್ಟಿಲ ಪದನು ಇತ್ತೆಯಾನು ಪನೊಂದುಲ್ಲೆ. ತುಂಕುವೆ ತೊಟ್ಟಿಲ ಮಾನವೆ ಬಾಲೆ ತೇಂಕಾಡ ನರಳಾಡ ಪೊಲ್ಲೋದ ಮಾಲೆ ತುಂಕಾಡು ನಿನ್ನ ನಿದ್ರೆ ಓ ಎನ್ನ ಸೇಲೆ ತಾಂಕುವೆ ಮನ್ಪುವೆ ನಿನ್ನನೆ ಬೇಲೆ ಜೋ ಜೋ ತಟ್ಟಿದಿ ನಿಟ್ಟೇಲು ಜಾರಾದು ಇತ್ತೆ ಕಟ್ಟಿದಿ ತೊಟ್ಟಿಲು ಜೆತ್ತಿನ ಪಾಂತೆ ಅಟ್ಟದ ಗುಟ್ಟೋನು ತೂಪಾನ ಒಂತೆ ದಟ್ಟಿದ ಗಟ್ಟಿದ ಬುಳಿಪಾಡ ಮುತ್ತೆ ಜೋ ಜೋ ಅಲತೂಲ ಬೆರ್ಮೇರು ನಿನ್ನ ತಾರೆ ಮಿತ್ತು ನಲಿತೋ ನೀ ದೇವೇರೆ ಪೊಲ್ಲೋದ ಬಿತ್ತು ತಲೆ ಕೋಡಿ ನಿನ್ನ ರೂಪು ಮೈ ಸೀರಿದಾತ ಮುಲೆವಾಡ ಬಾಡಂದೆ ಬಳಪಾಡು ಮಿತ್ತು ಜೋ ಜೋ ಆನೇದ ಕುದುರೆದ ಪುದರನ ಪನ್ಪೆ ಬೇನೇದ ಬಂಜಿಗ ಅರಿನಿ ದೀಪೆ ಮೋನೆಗ ಗರ್ಗದ ಕೊಡಿಮೈ ಕೊನಪೆ ಬಾನೋದ ಬುಳ್ಳಿದ ಕತೆ ನಿನ್ನ ಪನ್ಪೆ ಜೋ ಜೋ ಮಿರೆ ಪೇರು ಪೆತ್ತಾದ ಪೇರು ನಿಕೊರ್ಪೆ ತಲೆ ಮೈಗಾಡೋ ಕೊಂಡಾಟ ತೂಪೆ ಪರಪೂನ ಪೊಲ್ಲೂನು ಹುಂತುದು ಕಾಪೆ ಮಿರಿ ಮೀರಿ ಮಿಂಚೂನ ಬಂಗಾರು ದೀಪೆ ಜೋ ಜೋ ಈ ನೆಲ ತುಂಬುದಿ ಸತ್ಯದ ಸ್ವಾಮಿ ತಾನಾದ ನೆನೆತಿನ ತಲನಾದ ಭೂಮಿ ಕೇನಾದ ತಲಬೇರು ನಮ್ಮವೇ ಭೂಮಿ ಮಾನಾದಿ ಶ್ರೀನಾರಾಯಣ ಸ್ವಾಮಿ ಜೋ ಜೋ ತೂಂಕುವೆ ತೊಟ್ಟಿಲು ಮಾನವೆ ಬಾಲೆ ತೇಂಕಾಡ ನರಳಾಡ ಪೊಲ್ಲೋದ ಮಾಲೆ ತೂಂಕಾಡು ನಿನ್ನ ನಿದ್ರೆ ಓ ಎನ್ನ ಸೇಲೆ ತಾಂಕುವೆ
ಜೋ ಜೋ ಜೋ. ಸ್ವಲ್ಪ ಮೇಲೂ